ವಾಟ್ಸ್ಆಪ್ ಗೈಸ್ ತುಲೆ ಯಾನ್ अंदर पुनः मन स्टार्ट आंड हेलो नमस्कार मातरिगला वेलकम बैक टू द चैनल वी आर सो एक्साइटेड इनित दिन मस्त खुशी आई एम एक्साइटेड बिकॉज़ अत्ते ना फर्स्ट पोसा साइकल फर्स्ट पोसा साइकल पूजे इत्ते बय्यग दादा पंड ಎಂಕುಲು ಪೂರ ಆಯುಧ ಪೂಜೆ ಉಂಡು ರಡ್ಡು ಪ್ರೋಗ್ರಾಮ್ ಉಂಡು ಇನಿತ ಬಯ್ಯದ ಲಿಸ್ಟ್ ಇನಿ ಸ್ಯಾಟರ್ಡೇ ಬೈ ದ ವೇ ಉಂತು ಅನ್ ಪನ್ಪೆ ಫಸ್ಟ್ ಇತ್ತೆ ಆಂಟಿನೋಲ್ ಪಂಡೆನ ಹಸ್ಬೆಂಡ್ ಮಾಮಿನೋಲ್ ಆಯುಧ ಪೂಜೆ ಉಂಡು ಪೂರ ಬೈಕ್ಸ್ ಪೂರ ರೆಡಿ ಮಲ್ತದ್ದು ದೀತೆರ್ ಅಂಚ ಆಯುಧ ಪೂಜೆ ಪಂಡ ಅಕುಲು ಏಪಲ ಫಸ್ಟೇ ಮಲ್ಪೇರು ಅಪ್ಪಗೆ ಎಂಕಲ್ನೆಲ್ಲ ಗಾಡಿ ಪೂರ ಕೊನೋದು ಉಂತವ ಬೊಕ ಕಾರ್ದ ಪೂಜೆ ಪೂರ ಮೇರ್ ಆಫೀಸ್ ಡೇ ಅಲ್ಪ ಪೂರ ಮಲ್ಪೇರು ಅಂಚ ಅವಾಯ್ ಬೊಕ್ಕ ವೆರಿ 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 ಎಕ್ಸೈಟೆಡ್ ಮಸ್ತ್ ಖುಷಿಟ್ ಕಾತೊಂದು ದಾದ ಪಂಡ ಪಿಲಿ ಡ್ಯಾನ್ಸ್ ಉಂಡು ಈ ಪಂದಾಣ್ ಗೊತ್ತುಂಟು ಪಿಲಿ ತಪ್ಪಗಣಿ ನಮ್ಮ ಗಾಡಿ ಅಕಲ್ ನಮ್ಮ ಸುತ್ತಾಣ ಅಂಚ ಕತೆ ಆಯ ಪಂದಾತನಿ ಆನೊಂಜಿ ಎಕ್ಸೈಟ್ಮೆಂಟ್ ನೀಟ್ ಅದು ಸಸ್ಪೆನ್ಸ್ ಓಕೆ ಓಕೆ ಅಂಚ ನಾನು ಎನ್ನ ಮೈಂಡ್ ಇತ್ತಿನ ಇಂಬೆ ಬರಿಟ್ ಬತ್ತನ ಉಂಡತೆ ಎನ್ನ ಮೈಂಡ್ ಇತ್ತಿನ ಪೂರ ಗಾಳಿಡ್ ಹೋಪುಂಡು ಅಂಚ ಯಾನೊಂಜಿ ಕತೆ ಬನ್ಪೆ ಮದ್ಮೆದ ಊರಿನಲ್ಲಿ ಕಾರ್ ಹತ್ತು ಸಾರಿ ಕೈ ಬೇನೆ ಹಾಕೊಂಡು ದಾದಪ್ಪ ನಾವು ಕಂಡಿ ಮಾಡುವಲ್ಲ ಶಬ್ದ ಹಾಕೊಂಡು ಕ್ಲೋಸ್ ದ ವಿಂಡೋ ಹೆಂಗ್ ಶೆಕೆಲ್ಲ ಹಾಪುಣಿ ನಾನು ಬೇಗ ಬಾತಿರ್ದು ಪೂರೆ ಅಲ್ಪ ಪೂರ ರೆಡಿ ಆತನಿತ್ತೆ ಕಂಡಿಡ್ ಬತ್ತ ಲೆಪ್ಪೇರೇನ ದಾದಪಂಡ ಮದ್ಮೇಡ್ದು ದುಂಬು ಎಂಕ್ ಊರುಡ್ದು ಏರಾಂಡಲ ಬ್ಯಾಂಗ್ಳೂರ್ ಬತ್ತನ ಅಥವಾ ಎಂಕುಲ್ ಮಿನಿ ಊರಿಗೆ ಪೋಂಡ ಏರಾಂಡಲ ಪಿಲಿ ಡ್ಯಾನ್ಸ್ ಬಗ್ಗೆ ಪಾತಿರೊಂದಿತ್ತನ ದಾಲ ಆತ ಎಕ್ಸೈಟ್ಮೆಂಟ್ ದಾಲ ಇಜ್ಜಿ ಪಂಡ ದಾದ ಆಯ್ತ ಆ ಸ್ಟೋರಿದ ಮಿತ್ ಗಮನನೇ ಕೊರೊಂದಿತ್ತಿಜ ದಾಯ ಪಂಡ ಪಿಲಿ ಡ್ಯಾನ್ಸ್ ಪಂಡ ದಾದ ಅಂದೇ ಗೊತ್ತುಜಿ ಬಟ್ ಮದ್ಮೆ ಅದಿಡೆ ಬತ್ತಿ ಬೊಕ್ಕ ಪಿಲಿ ಡ್ಯಾನ್ಸ್ ಪಂಡ ದಾದ ಪೂರ ಪೇಂಟ್ ಮನ್ಪೇರು ಬೊಕ್ಕ ಮುಲ್ತ ಜನಕಲೆಗ್ ಪಿಲಿ ಡ್ಯಾನ್ಸ್ ಪಂಡ ಏತ್ ಕ್ರೇಜ್ ಉಂಡು ಪೂರ ಎಂಕಿಡೆ ಬತ್ತಿ ಬೊಕ್ಕನೆ ಗೊತ್ತಾಯ್ನಿ ದುಂಬು ಗೊತ್ತಿತ್ತಿಜಿ ದಾಯ ಪಂಡ ವರ್ಷಗೊರ ಸಮ್ಮರ್ ಹಾಲಿಡೇಸ್ ಬರ್ಪುನು ಮಂಡೇಡು ಬೇತೆ ದಾಲ ಮಂಡೇಡಿತ್ತಿಜಿ ಸೊ ಆತು ತೂದಿತ್ತು ಆತೆ ನಮಗ್ ಗೊತ್ತಾಪುನು ತೂಜಿನ ಇಂಚ ಗೊತ್ತಾಪುನು ಇಂಚಿ ಬಲೆ ಪಿಲಿ ಡ್ಯಾನ್ಸ್ ಪೂರ ಅವಲಿಜ್ಜಿ ಅಂಚ ಇಂಚ ಅಡ್ಡ ಬತ್ತನೆ ನಮೋನೇಡಿ ಬೊಲ್ಬು ಊರ್ದೆ ಅಂಡ್ ಗೋಸ್ಟ್ ಲೆಕ್ಕ ತೋಜು ಅಂಚ ಕತೆ ದುಂಬು ಪೂರ ಗೊತ್ತಿತ್ತಿಜಿ ಇಡೆ ಬತ್ತಿ ಬೊಕ್ಕ ಪೂರ ಗೊತ್ತಾಯ್ ಬೊಕ್ಕ ಇತ್ತೆ ನಮ್ಮ ಊರ್ದ ಕಲೆಗೆ ಎಂಚ ಕ್ರೇಜ್ ಉಂಡು ಪಿಲಿ ಡ್ಯಾನ್ಸ್ ಪಂಡ ಅಂಚಿನೇ ಸೇಮ್ ಕ್ರೇಜ್ ಎಂಕಲ ಉಂಡು ಅಂಡ್ ತನೇಶ್ ಇಸ್ ಅ ಬಿಗ್ ಫ್ಯಾನ್ ಆಫ್ ಪಿಲಿ ಡ್ಯಾನ್ಸ್ ಅಂಡ್ ಮಸ್ತ್ ಇಷ್ಟ ಆಯ್ತು ಮ್ಯೂಸಿಕ್ ಕೇನಾಗನೆ ನಮಕ್ಕೆ ಬರ ಇಂಚಪೋದ್ ನಲಿಪುಗ ಅಂತ ಬೊಕ್ಕ ಈ ಆಡ್ನುಲೆನ್ ಕೇನುನೆ ಬುರ್ಚಿ ಇಂಬೆಗ್ ಪೂರ ಜೋಕುಲೆ ಪೂರ ಏತ್ ಇಂಟ್ರೆಸ್ಟ್ ಏತ್ ಕ್ರೇಜ್ ಪೂರತೆ ಅಂಚ ಇನಿ ರಡ್ಡು ಕಾರ್ಯಕ್ರಮ ಒಂಜಿ ಆಯುಧ ಪೂಜೆದ ಬೊಕ್ಕೊಂಜಿ ಇಂಕಾ ಪೂಜಿ ಬೇಡ ಬೊಕ್ಕೊಂಜಿ ಪಿಲಿ ಡ್ಯಾನ್ಸ್ ಬೇತೆನೆ ಸಪ್ರೇಟ್ ಪಾಡ್ವೆ ಫುಲ್ ವಿಡಿಯೋ ಬೊಕ್ಕ ಒಂದು ವ್ಲಾಗ್ ಆದುಕೊಂಡು ಇತ್ತೆ ಪಿದಾಡ್ದ ಕಾಂಡೆದ ಪೂರ ಸೇಮ್ ಬೇ ಲ್ಯಾಂಡ್ ಇತ್ತೆ ಪ್ಲೀಸ್ 4:00 ಬರರೆ ಪಂತೇರು 4 ನನ್ನ 5 ಮಿನಿಟ್ಸ್ ಉಂಡು ನನಲ ನಿಖಿಲ ಟಾರ್ಗೆಟ್ ಒಂಜಿ ನಮ್ಮ ಇತ್ತೆ ಸಬ್ಸ್ಕ್ರೈಬರ್ಸ್ 2000 ಅದನೊಂದು ಯಾನೆ ಎನ್ನ ಇಂದೆ ನಿಖಿಲ ಟಾರ್ಗೆಟ್ 5000 ರೀಚ್ ಪನ್ಪಾರೆ ನಮನ್ ಟಾರ್ಗೆಟ್ ಮಲ್ಪುನಕುಲ ಮಲ್ಪೇರಿ ಓಕೆ ಎನಿವೇಸ್ ಮಲ್ಪುಲೆ ಓಕೆ ತನಿಷ್ ರಿಕ್ವೆಸ್ಟ್ ಮಂತೊಂದುಲೆ ಮಲ್ಪುಲೆ ಪ್ಲೀಸ್ ಇಟ್ ಲೈಕ್ ಶೇರ್ ಸ್ವೀಟ್ ಐನ ಕಮೆಂಟ್ಸ್ ಮಲ್ಪುಲೆ ಬೊಕ ಅಂಚನೆ ಅನ್ ಕ್ಯಾಮರಾ ತೂಂದುಲೆ ಬತ್ತು ಸೇರ್ದೇರ ಮಾತಾಡ್ರ ಅಲ್ಪ ಅಂತ ಬೈದೇರು ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಜಸ್ಟ್ ಕೀಪ್ ವಾಚಿಂಗ್ ಬೊಕ ಆತೆ ಬಾಯ್ ಒಂಜಿ ಶೆಕೆ ಆಪುಂಡು ಆತಿತತ್ತು ಸರಿ ಉಂಡು ಪಿರಾವ್ದ ಪೋಂಡು ಮಿಡಲ್ ಸ್ಟ್ಯಾಂಡ್ ಇದು ಜರ್ ಅಂಕಲ್ ಪೋಂಡು ವೆಂಕಟೇಶ್ ಪೋಂಡು ಪಿರಾವ್ದ ಚಕ್ರದ ಅಲೆ ಬಲ್ಪುನವಲು ಅದೇನಾ ಕ್ಯಾಮರಾ ಸ್ಟ್ರಕ್ ಅವನು ಕೊನಾ ಲಿಂಬೆ ಪುಳಿ ಒಂದು ಉಂಡು
ಏಯ್ ಆಚೆ ಹೋಗ ನೀನು ಭವ್ಯ, ಮತ್ತೆ ನನಗೆ ಬೈಬೇಡ, ನಾನು ಯಾಕೆ ಬಂದೆ ವಿಡಿಯೋದಲ್ಲಿ. ಎಂಕಲ್ನ ಗಾಡಿ ये चटनी है तुझो आंड आंड पिरावदा तुझी आंड ಆಂಡ್ ಎಂಕಲ್ನ ಆಯುಧ ಪೂಜೆ ಪೂರ ಆಂಡ್ ಎಂಕುಲ್ ಖುಷಿ ಇಟ್ಟು ಎಂಕಲ್ನ ಗಾಡಿಗೆ ಪೂಜೆ ಮಲ್ತಾ ನಿಕುಲ್ ತೂಯರು ನೆಕ್ಸ್ಟ್ ಕಾರ್ಯಕ್ರಮ ಇತ್ತೀನಿ ಎಂಕುಲ್ ಮಾತಿರ್ಲ ಈಗರ್ಲಿ ಬೊಕ್ಕ ಖುಷಿ ಇಟ್ಟು ಕಾತೊಂದು ಪುನಂಚಿನ ದಾದ ಎಸ್ ಪಿಲಿ ನಲಿಕೆದ ವಿಡಿಯೋ ನಾನು ಆಲ್ರೆಡಿ ನಿಕಲ್ ನೋಟು ಶೇರ್ ಮಲ್ತಿದ್ದೆ ನಿಕುಲ್ ಮಿನಿ ಮಿಸ್ ಮಲ್ದಾಡ ಲಾಸ್ಟ್ ವಿಡಿಯೋ ತೂಲೆ ಖಾಲಿ ಪಿಲಿ ನಲಿಕೆನೆ ಉಪ್ಪುನು ಬೇತೆ ದಾಲ ಇಜ್ಜಿ ಏರೇರ್ ಮಾತ ಮಿಸ್ ಮಲ್ದಾರು ಮಿಸ್ ಮಲ್ಪಂದೆ ಆ ವಿಡಿಯೋನ ತೂಲೆ ಆಂಡ್ ಪಿಲಿ ಡ್ಯಾನ್ಸ್ ಪೂರ ಆಂಡ್ ಎಂಕಲ್ನ ಇತ್ತೆ ಇಲ್ಲಡುಲ್ಲ ಟಿ ವಿ ತಗೊಂದಿಲ್ಲ ಯಾನು ಮಂಗಳ್ ದೇವಿದ ಪೂರ ಸಂತೆ ತೂತುಜಿ ಅಂಚ ಮೇರೆ ಕಾಲ್ ಮಂತೆ ಮಂಗಳ್ ದೇವಿಗೆ ಪೋಯಿ ಸಂತೆ ತೂಕ ಅಂದು ಮೇರ್ ಪಂಡೇರು ಲೇಟಾಗಿ ಪೋಯಿ ಅಂದು ದಾಯ್ ಪಂಡ ಅಪ್ಪಾಗ ಸಂತೆಲ್ಲ ನೀಟಾಗಿ ತೂವರೆ ತಿಕ್ಕೊಂಡು ಬೊಕ್ಕ ಒಂತೆ ದಾದ ಪಂಡ ರಿಲ್ಯಾಕ್ಸ್ ತೂವೊಂದು ಬರಲಿ ವನಸ್ ಅದು ಬೊಕ್ಕ ಅಂದು ಅಂಚ ಡ್ರೆಸ್ ಪೂರ ದಾಲ ಚೇಂಜ್ ಮಂತಿದ್ದಿಚ್ಚಿ ನೆಟ್ಟೆರ ಅಪ್ಪಕ್ಕ ವನಸ್ ಮಲ್ಪುನು ಆಲ್ರೆಡಿ ಆಂಡ್ ಆಯ್ನ ಯಾನ್ ಬರ್ಪುಜಿ ಈ ಜೋಕುಲೆಗೆ ಒಂಚಿ ಚೂರ್ಲ ಇಂಟ್ರೆ ದಾದಾಡು ದಾದ ಬೆಲೆ ಮಲ್ತಾಯಿ ಅಯ್ಯೋ ಸಂತೆ ತುಲ ಮಾಮಿ ಪಂತೇರು ಎನ್ನ ಲೆಕ್ಕಡು ಒಂಜಿ ಬಾಲೆಗ್ ದಾಲ ಕೊರ್ಪಾಲ ಕಾರ್ತಿ ಪಂತೇರು ದಾಲ ಬೋಡಿತ್ತಂಡ ಬರೋದು ಕೀ ನಿನ್ನಡ ಕಾರ್ ಉಂಡಾ ಬೈಕ್ ಉಂಡಾ ಓಕೆ ಸೈಕಲ್ ಉಂಡು ಸೈಕಲ್ಗೋಸ್ಕರ ಒಂಜಿ ಕೀ ಚೈನ್ ವೈಟ್ ಕೀ ಇಜ್ಜಿ ಮಾತ್ರ ಕೀ ಚೈನ್ ಬೋರ್ಡು ಅಲ್ಪ ಮುರಾಣಿದ ಕುದ್ರೋಳಿದ ಸಂತೆಡು ಒಂಜಿ ಕೀ ಚೈನ್ ಇತ್ತಂಡು ಎಲ್ಲೆಲ್ಲ ಕುಪ್ಪಿಲಾವೆ ಬಾಟಲ್ದಲ್ಲೇ ದಾದಾವು ದಾದಾವು ಮೆಟಲ್ದ ದಾದ ಎತ್ತೀನಿ ವಾಲ್ಯೂಮು ಕಡಿಮೆ ಇಪ್ಪೋಡು ಓಕೆ ಅವು ಎಲ್ಲೆಲ್ಲಿಯ ಕೀ ಚೈನ್ಡ್ ಎಲ್ಲೆಲ್ಲಿಯ ಕುಪ್ಪಿದ ಬಾಟಲ್ಸ್ ಲೆಕ್ಕ ಇತ್ತಂಡ ಐತೊಲೈ ಸ್ಟಾರ್ಸ್ ಪೂರ ಇತ್ತು ನಾವು ಬೋರ್ಡು ಪಂಡೆ ಏನು ಕೊರ್ಪಾರೆ ಏನು ಪೋನಾಗ ಬರಿಟ್ಟು ಒಂಜಿ ಬಾಲೆ ಪೊಣ್ಣು ಬಾಲೆಗೆ ಏನೊಂದಿತ್ತು ಪೊಪ್ಪ ಹೆಂಗೆ ಕೊರ್ಪಾಲೆ ಅಂದ ಐಕ್ ಆ ಬಾಲೆದ ಪೊಪ್ಪ ಪಂಡೇರು ಒಂದು ಪೋಯ್ ವರ್ಷ ಕೊರ್ಪಾಯ್ನತ್ತ ಆ ಬಾಲೆ ನಿಕ್ಕು ತಿರ್ತು ಬೂರ್ದು ನೆಕ್ಸ್ಟ್ ಡೇನೆ ಪುಡಾಂಡತ್ತ ಪಂಡೇರ ಐಕೋ ನಾನು ಇಂಬೆ ಕನತು ನಾವು 1 ಅವಡೆ ಪುಡಾತದು ಅವೇನು ಹಾಳು ಮಲ್ತು ಬಿಡ್ಪೆ ಅಂದ ಅಂಡ ಐಗೋಸ್ಕರ ಕೊರ್ಪಾಯ್ಚಿ ಬೊಕ್ಕ ಇನಿ ಆಯ್ನ ಮಾಮಿನ ಆರ್ಡರ್ ಆತು ನೆನ್ನ ಲೆಕ್ಕಡು ಒಂಚಿ ಕೊರ್ಪಾಲ ಅಂದ ಅಂಚ ಇನಿ ಬತ್ತಂಡ ಪೇಂಟೆಗೆ ಈ ಕೇಂಡೆನ ತಿಕ್ಕೊಂಡು ಬರ್ಪರ ಆಚಡ ನನ್ನ ಪೋರೆಜ್ಜಿ ನನ್ನ ಮುಗ್ಗಿನು ದಸರಾ ಮುಗ್ಗಿನು ನನ್ನ ಸಂತೆಗ್ಲ ಪೋರೆಜ್ಜಿ ದಾಲದಿತ್ತನ ರೇಜಿ ಬೋಡಿತ್ತನ ಇನಿ ಬಲೆ ಬರ್ಪು ಜರ ದಾದ ಜೋಕುಲ ಇಡ್ಡೆ ಪುಂಬಾಲೆ ಸತ್ಯ ಇಡ್ಡೆ ದೈಕ್ ಟಯರ್ಡ್ ಆಂಡೇರಿಗ ದಾದ ಪಿಲಿ ಡ್ಯಾನ್ಸ್ ಟಯರ್ಡ್ ಆಂಡೆ ಯಾನ್ ಪನ್ಪೆ ಇಡೀ ದಿನ ಗೊಬ್ಬೊಂದಿತ್ತಾರತ್ತೆ ಐಗೋಸ್ಕರ ಟಯರ್ಡ್ ಆಯ್ತು ಅಂಚ ಕತೆ ಎಂಕುಲಿತ್ತೆ ಟಿ ವಿ ತಗೊಂದಿಲ್ಲ ಹೆಂಗೋಸ್ಕರ ಅಂದು ಟಿ ವಿದಾಲ ಆನ್ ಇಜ್ಜೆನ ಸೀರಿಯಲ್ ಪೂರ ನಡತೊಂದುಂಡು ಬಟ್ ಆಯ್ ಎಂಚಿನ ಒಂಜಿ ಪಾಡ್ದೆ ಲಾಗ್ಯೊಂದುಲ್ಲೇರಿರುವೆರು ಬೇಲೆಜ್ಜಿ ಲಾಗ್ಯೊಂದುಲ್ಲೇರು ಕೆಲವೆರು ತಿನ್ನೊಂದುಲ್ಲೇರು ಎಂಚಿನ ನಾಯನ ಗೊತ್ತುಜಿ ಬೇಗಾರದು ಚಂಡಿ ಮುದ್ದೆ ಪಿಲಿ ಡ್ಯಾನ್ಸ್ ಎಂಚ ಇತ್ತನ್ ಪಲ್ಲೆ ಎಡ್ಡೆ ಇತ್ತಂಡೆ ಇರೆಗ್ ಡ್ಯಾನ್ಸ್ ಮನ್ಪರೆ ಒಂಜಿ ಚಾನ್ಸ್ ತಿಕ್ಕನ್ ಲಾಸ್ಟ್ ಮಾತ್ರ 1 ಮಿನಿಟ್ ಖಾಲಿ ಡ್ಯಾನ್ಸ್ ಮಲ್ತಿದ್ದ ಬೊಕ್ಕ ಲೆಕ್ಕ ಮಲ್ದ ನಾಯಿ ಅಂಚ ಪಿಲಿ ಆಂಡ್ ನನ್ನ ದಾದ ಇತ್ತುನಲ್ಲ ಬರ್ಪಿ ವರ್ಷ ಇಂಚ ನಮ್ಮ ಜಾಲೆಡು ತೂವೋಡು ಪಡ ನನ್ನ ನೆಕ್ಸ್ಟ್ ಇಯರ್ ದಸರಾಕು ಒಂದು ಸೆಕೆಂಡ್ ಇಯರ್ ಎಂಕುಲ್ಲೆತ್ತು ಒಂದುಪ್ಪುನು ಅಂಚ ಅದು ಬಾಲೆ ಭಾರಿ ಗೊತ್ತಿದ್ದೇನೆ ಅದಕ್ಕೆ ಪಾತ್ರ ಜೊತೆ ಸೆಕೆಂಡ್ ಇಯರ್ ಅಂಚ ಮಾತಾ ಕತೆ ದಸರಾ ಮುಗಿಯೊಂದು ನನ್ನ ಬೇಜಾರುಂಡು ಮಂಗಳ್ ದೇವಿಗೆ ಮಿನಿ ಪೋಂಡ ಪಿರೋರ ಅಲ್ತ ಸಂಡೆ ಮಸ್ತ್ ಖಾಲಿ ಸಂತೆದನೆ ವೀಡಿಯೋ ಇಜ್ಜಿ ಲಾಂಗ್ ವೀಡಿಯೋ ಮಲ್ಪುಜಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ ಒಂಚೂರೇ ಚೂರು ವೀಡಿಯೋನು ಕ್ಯಾಪ್ಚರ್ ಮಲ್ತಿದ್ದು ನಿಕಲ್ ನೋಟು ಶೇರ್ ಮನ್ಪೆ ಸೊ ಆತೆ ಮೇ ಬಿ ಆನ್ ಪಿಲಿ ಡ್ಯಾನ್ಸ್ದ ವೀಡಿಯೋ ಫಸ್ಟ್ ಪಾಡ್ವೆ ತೋಜೋಡು ಅಂಚಾದ ನಿಕಲ್ ಆಲ್ರೆಡಿ ಪಿಲಿ ಡ್ಯಾನ್ಸ್ದ ವೀಡಿಯೋನ ತೂತಾರೆ
ಬೊಕ್ಕ ನೆಕ್ಸ್ಟ್ ಈ ವ್ಲಾಗ್ ಪಾಡು ನಾನು ಪ್ಲ್ಯಾನ್ ಮಂತದೆ ಪಾಡೊಂದುಲ್ಲೆ ಅಂಚ ಕತೆ ನನೈತೆ ವನಸ್ ಮಲ್ಪರೆ ಉಂಡು 7:30 ಆತನ ಟೈಮು ವನಸ್ ಮಲ್ಪರೆ ಗುಂಡು ಬೊಕ್ಕ ದಾದ ಮಲ್ಪರೆ ಉಂಡು ಪಂಡ ನಿಕ್ಕಲೆಗೆ ಒಂಜಿ ಬೇಲೆ ಉಂಡಿತ್ತೆ ಈ ವಿಡಿಯೋ ತೂಯ್ಬೊಕ್ಕ ದಾದ ಬೇಲೆ ಪಂಡ ಶೇರ್ ಮಲ್ಪುನ ಒಂಜಿ ಬೇಲೆ ಉಂಡು ಮರಪಂದೆ ಅವು ಕೆಲಸ ಕಂಪ್ಲೀಟ್ ಅದು ಮಲ್ಪುಲೆ ಬೊಕ್ಕ ದಾಲೇಜಿ ಪಿಲಿ ಡ್ಯಾನ್ಸ್ ತೂನಾಗ ಫುಲ್ಲು ಬೆರಿಟು ಹರಿಯೋ ಒಂದಿತ್ತು ಬೆಗರು ಫುಲ್ಲು ಎಂಚಿನ ಶೆಕೆ ಪಂಡ ಸಹಿಸೋನರೆ ಅವನಿಚ್ಚಿ ಯಾನಿನ್ನ ಈ ಉಂದೆಟ್ಟು ಒಂದು ಮೆಟೀರಿಯಲ್ ಮಿನಿದಾಲ ಶೆಕೆ ಆಪುನ ಅಂದೇನೊಂದಿತ್ತೆ ಪಿರ ಅವ್ರದ್ದು ಆಂಟಿ ಕುಲ್ದಿತ್ತೇರೆ ಆ ಇಂಚ ಮಲ್ತದು ತೋಚ್ಪಾಯಿರಿ ಏತು ಬೆಗರ್ತವಿ ಬಾತು ಬೆಗರು ಒಂದಿತ್ತು ಏತು ಶೆಕೆ ಗೊತ್ತುಂಡೆ ಫೀಲೇ ಒಂದಿಜ್ಜಿ ನೇಗೋಸ್ಕರನೇ ಇಂಕ್ ಪಂಡ ಇಂಚ ಜೋರ್ ಶೆಕೆ ಅನ್ನಾಗ ಇಂಕ್ ಏಪಲ್ಲ ಬ್ಯಾಂಗ್ಳೂರ್ ನೆನಪಾಪುಂಡು ದಾಯಪಂಡಿತ್ತೆ ಬ್ಯಾಂಗ್ಳೂರು ವಿಂಟರ್ ಜೋರ್ ನನ್ನ ಡಿಸೆಂಬರ್ ನವೆಂಬರ್ ಜಾನ್ವರಿ ಪೂರ ಜೋರ್ ಚಳಿ ಇಪ್ಪುಡು ಎಂಕ ಅವು ಒಂಜಿ ಮೂಲ ಈ ಊರಿಗೆ ಬತ್ತಿ ಹೋಗ್ಕೊಂಡತೆ ಎಂಕ ಒಂಚಿನ ಚಳಿ ಎಕ್ಸ್ಪೀರಿಯನ್ಸೇ ಆತುಜಿ ಎಂಕ ಚಳಿ ಪಂಡದ ಆದಂದೆ ಮರೆತು ಪೋತುಡು ಬಾಡಿ ಏತು ಶೆಕೆಗೆ ಅಡ್ಜಸ್ಟ್ ಆತನ ಪಂಡ ಒಂಚೂರು ಗಾಳಿ ಬನ್ನಗಲಿತ್ತು ಚಳಿ ಫೀಲ್ ಆಪುಡು ಬಟ್ ಎಂಕ್ ಇಷ್ಟ ಆ್ಯಕ್ಚುಲಿ ದುಂಬು ಎನ್ನ ಮೆಗ್ದಿನಲ್ಲ ಫ್ಯಾನ್ ಫೈಟಿಂಗ್ ಪೂರ ಆವೊಂದಿತ್ತು ಎಂಕ್ ಫ್ಯಾನ್ ಜೋರು ಪೊಡು ಏತು ಚಳಿ ಇತ್ತನಲ್ಲ ಆಲು ರಾತ್ರಿ ಮೆಲ್ಲ ಪೋದು ಅವೇನು ಆಫ್ ಮಲ್ಪುನು ಅಥವಾ ಸ್ಲೋ ದೀಪುನು ಎಂಕ್ ಎಚ್ಚರಿಕೆ ಆಯ್ಕೊಳ್ಳೆ ಯಾನ್ ಪಿರಪೋದು ಅವನ್ ಜೋರ್ ಮಲ್ಪುನು ಅಂಚ ರಾತ್ರಿ ಎಂಕಲ್ಲ ಫೈಟಿಂಗ್ ಆವೊಂದಿತ್ತು ಯಾನ್ ಜೋರ್ ಮಲ್ಪುನು ಆಲ್ ಮೆಲ್ಲಪೋದು ಆಫ್ ಮಲ್ಪುನು ಒಂದುವೇ ಬೇಲೆ ಏತು ಚಳಿ ಇತ್ತುನಲ್ಲ ಎಂಕ್ ಫ್ಯಾನ್ ಬೋಡೇ ಬೋಡು ಅವರ ಎಂಕ್ ಇಂಚಪ್ಪನೊಂದಿತ್ತು ಲೇಪನ ರೀಸೆಂಟ್ ಅದು ದಾದ ಪಂಡ ಬಾರಿ ಜೋರು ಫ್ಯಾನ್ ಪಾಡ್ದು ಜೊತ್ತೊಂದಿತ್ತ ಏತು ಚಳಿ ಇತ್ತುನಲ್ಲ ಎತ್ತೆ ಶೆಕೆಟ್ಟಿಲ್ಲ ತಾಯಿ ಅದು ಅಂಚ ಕತೆ ಸೊ ಅಂಚ ಮುಲ್ ಜೋರ್ ಶೆಕೆ ಆನಾಗ ಎಂಕ್ ಸ್ಟಾರ್ಟಿಂಗ್ ಬತ್ತೈತೆ ಯಾನು ಮದ್ಮೆ ಅದಿಡೆ ಬತ್ತಿ ಬೊಕ ಎಂದಾಯ್ ದುಂಬುದನೆ ಸ್ಟೋರಿ ಪನ್ನೊಂದಿಲ್ಲ ಏನಿತ್ತು ವೀಡಿಯೋಡು ಹಿಂಗೆ ಗೊತ್ತುಜಿ ಐ ಡೋಂಟ್ ನೋ ಅಪ್ಪಗ ಎಂಕ್ ಫಸ್ಟ್ 3 years ಅಂತೂ 3-4 years ಮುಟ್ಟಲ್ಲ ಎಂಕ್ ಅಯ್ಯೋ ದೇವ ಯಾನು ಓಲ್ ಬತ್ತು ಕುಲ್ಲಿಯೇ ಮಾರೆ ಓಲ್ ಬತ್ತು ಸೆಟಲ್ ಈ ಶೆಕೆನ ಎಂಚ ಸೈಸೊನ್ನು ಲೈಫ್ ಲಾಂಗ್ ಯಾನು ಫುಲ್ಲು ಸಮ್ಮರ್ ಬತ್ತುಂಡ ದಾಯಗಾಂಡಲ ಬತ್ತು ನಾನು ಯಾನು ಇನ್ನೊಂದಿತ್ತೆ ದಾಯಪಂಡ ಮಸ್ತು ಶೆಕೆ ಸೈಸೊನರೆ ಒಂದಿಚ್ಚಿ ಪಂಡ ನಮಕ್ ಕೂಲಾದ ಇತ್ತಿನ ಕಲೇನು ಹೊರಾನೆ ಶೆಕೆಕ್ಕೆ ಕಂತು ಬುಂಡ ಅಥವಾ ಜಾಸ್ತಿ ಏರಾಂಡಲ ಊರಿಗೆ ಪೋನಾಗ ಇಂಚ ಕೆಲವರ ಒಂಜಿ ತಂಡ ಗಾಳಿ ಬತ್ತುಂಡ ಊರ್ದ ಕುಲ್ದಾದ ಪನ್ಪೇರ್ಪಂಡ ಅಪ್ಪ ಚಳಿ ಆತ ತಂಪು ಉಂಡತ ಅನ್ಪನಾಗ ಚಳಿ ತಂಪು ಆ ಜನನಿಕಲ್ ಬ್ಯಾಂಗ್ಳೂರ್ ಬಲೆ ವಿಂಟರ್ ಸೀಸನ್ ಏತು ಚಳಿ ಉಂಡು ಗೊತ್ತುಂಡ ಅವಳು ಇಕಲಿಗೆ ಈ ತೆಲಿಯ ಗಾಳಿ ಬೀಜನಲ್ಲ ಚಳಿ ಆಪುನ ಅಂಚ ಇಂಚ ಪನೋದಿತ್ತ ಪಂಡ ಅವು ಎಂಕಿತ್ತೆ ಅರ್ಥ ಒಂದುಂಡು ಪಂಡ ಶೆಕೆಟ್ಟೆ ಇತ್ತಿನ ಬಾಡಿಗೆ ಒಂಚೂರು ಗಾಳಿ ಬತ್ತುಂಡಲ್ಲ ಬೇಗ ಚಳಿ ಆಪುಂಡು ಬೊಕ್ಕ ಚಳಿ ಇಟ್ಟೆ ಇತ್ತಿನ ಕಲೆಗೆ ಹೊರಾನೆ ಶೆಕೆಗೆ ಬಂದಾಗ ಆ ಕಲೆಗೆ ಒಂಚು ಚೂರು ಶೆಕೆ ಅಂಡಲ್ಲ ಸೈಸನರೆ ಆಪುಜಿ ಅವು ಹೆಂಗೆ ಬೊಕ್ಕ ಅರ್ಥ ಅಂಡು ಐ ಮೀನ್ ಯಾನೇತು ಪನೋದಿಲ್ಲ ಓಕೆ ಇಂಚ ಮಾತಕತೆ ಅಂಚ ಎಂಕ ಅಂಚ ಓರೋರ ಇಂಚ ಜೋರ್ ಶೆಕೆ ಅನ್ನಾಗ ಇಂಕ ಬ್ಯಾಂಗ್ಳೂರ್ ನೆನಪಾಪುಂಡು ನನ್ನ ಹಸ್ಬೆಂಡ್ ಕಾಲ್ ಮಂತಂದುಲ್ಲೇರಿ ಓಕೆ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಇನ್ನಿತ ವೀಡಿಯೋ ನಾನು ಎಡೆಗೆ ಮುಗ್ಯ ಒಂದುಲ್ಲೆ ದಟ್ಸ್ ಆಲ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವೀಡಿಯೋಡು ಕಾಲ್ ಬರೋದು ನೆಂಕು ಬಾಯ್ ಸಿ ಯು ಟೇಕ್ ಕೇರ್